So ನಮಸ್ಕಾರ ಬಂಧುಲ, ಯಾನಿಕ್ಲ ಮೊಕೆದ ತೇಜಸ್ ನಾಯಕ್ ಉಂಬ್ರಾ. ಸೊ ವಿಷಯದ ಪಂಡ ಇನಿ ಉಪ್ಪರಚಿಲ್ ಪಾಡ್ರುಂಟು ಇಂದು ಬತ್ತೀರ್. ಹ್ಮ್ ಸೊ ಕೊಟ್ಯದಲ್ಲಿ ನಮ್ಮ ಉಪ್ಪಡಚಿಲ್ ಹಾಕುವಂತಹ ಕರ ಇದೆ. ಅದನ್ನು ಕರವನ್ನು ತಗೊಂಡು ಚಿಂಟು ತಂದಪುರ ಮೂಲ ಇದು ಬಾರಿ ಬಂಗ. ಎಸ್, ತಿಕ್ಕುಂಡು ಫೈನಲಿ ಎಂಕಲ ಉಪ್ಪಡಚಿಲ್ದ ಕರ ತಿಕ್ಕುಂಡು. ಪೊಯ್ ಪತಂದು ಪೊಯ್ ಕರ ದೆಕ್ಕೆರ ಉಂಡದ ದೆಕ್ಕುನ ಉಲಾಯಿ ಕ್ಲೀನ್ ಉಂಡದ ಅಂಚನೆ ಪಡ. ಸೊ ಜಿಮ್ಮಿ, ಏಯ್ ಜಿಮ್ಮಿ ಕೂಲೆ ಅವ ಕನ್ನಡ ಲೈಟ್ ಹೊತ್ತನೆ. ಸೊ ತುಲೆ ಪೂರ ರೆಡಿ ಅನ್ಪಕ ಒಂಜೊಂಜಿ ಬೇಲೆ ಯಾರುಂಟು. ಅಂದಾಯ್ತ ಮುಚ್ಚುನಾತ. ಸೊ ಏತ್ತು ಸೋಕುಂಡು ತುಲೆ ಬೆಲಕ್ಕೈ ಸರಿ ಪಚ್ಚಿಲ್. పెట్టిండు చెప్పారు ఒకరు బస్సు ద్వారా వేగాతో. ಉಪ್ಪಡ ಚಿಲ್ವಾಡ್ಯಾರ ಇದು ಕಜ್ಜಿ ಪಂಡಾರ ಇತ್ತೆ. ದಾದ ಬೇಲೆ ಜೊತೆಲ ಸಲಾವ ನುಂತೊಂದು ತುಯ್ಯರಾನ್. ಸುಲಾಭ ನಿಗಲೇ ತುಯ್ಯರ ಸುಲಾಭ. ತಿನ್ಪುಣೆ. ಆಯಿ ಬೆಳಕಾಯಿ ತಿಂದನ ಬಂಜಿಗಳ ಒಂದೇ. ಪೆಲತರ ಐಕೆ ಮಾಡೋಡು ಕಜಾವ್ ಮಾಡ್ಯಾರ ಬಳ್ಳಿ ಐಕೆ. ಸ್ವಾಹ ಓಂ. ನೋಡಿ ಹೇಗೆ ತೆಗೆಯುದಂತ. ಈಗಿನ ಕಾಲದ ಮಕ್ಕಳಿಗೆ ಉಪ್ಪಡಚ್ಚಿಲ್ಲ ಅಂದ್ರೆ ಎಂತ ಅಂತ ಗೊತ್ತಿಲ್ಲ. ಗೊತ್ತಿಲ್ಲ. ನಮಗೆ ಉದಾಸೀನ ಆಗ್ತದೆ, ಇಲ್ಲದ್ರೆ ಇದೆಲ್ಲ ಕೆಲಸ. ಪಲಕಾಯಿ ಮೂರು ನಾಲ್ಕು ಎರ್ಲಜ್ಜಿ ಪಲಕಾಯಿ ತಿನ್ಪುನೆ ಕಡಿಮೆ, ಪಲಕಾಯಿ ತಿನ್ಪುಜಿರಿ. ಎಂಕ್ಲೆಗ್ ನೆನಪು ಬರ ಉದಾಸೀನ ಆಪುಂಡು. ಹ್ಮ್. ಇಂಗ್ಲೇಜ್ ಮರಿಯಲಾಡು ಉಪ್ಪಡಚ್ಚಿಲ್ ಉಪ್ಪು ಕರಿ ಅನ್ಪೇರ್ನ, ಕಜ್ಪ ಅನ್ಪೇರ್ನ. ಉಪ್ಪಡಚ್ಚಿಲ್ ಎಡ್ಡ ಇಂಕ. ಇತ್ತೆ ಪಾಡ್ದಿಡ್ನೆ ತಿನ್ಯರೆ. ತಿನ್ಪುನೆ ಕಡಿಮೆ ಎರ್ಲ ಮಾತೆರ್ಲ ಏನಲ್ಲ ನಾಲಲ್ಲ ಯಾನೇ ಬೇಪ ತಿನ್ಪುನೆ ಮರಿಯಲಾಡ. ಎಂಕ್ ಇಷ್ಟ, ಮಸ್ತ್ ಇಷ್ಟ. ಇಕ್ಲೆ ಏರೆಗ್ಲ ಆವಡೆ ಇಕ್ಲೆಗೆ ಏರೆಗ್ಲ. ಎಂಕ್ ಉಪ್ಪಡಚ್ಚಿಲ್ ಪಂಡ ಪ್ರಾಣ, ಉಪ್ಪಡಚ್ಚಿಲ್ ಪಂಡ ಪ್ರಾಣ ಪ್ರಾಣ. ಅದುವೇ ಪ್ರಾಣ ಅದು ಪನ್ನೊಡತ್ತೆ ಕೋರ್ದ ಕಜಿ ಪಂಡ ಪ್ರಾಣ, ಉಪ್ಪಡಚ್ಚಿಲ್ ಪ್ರಾಣ. ಕೋರಿ ಕಜಿಪು ಪಂಜಿ ಕಜಿಪು ಪ್ರಾಣ. ಡಯಟ್ ಅವಲ್ಲ ಮೂಲೆಡು. ಇಂದು ಇತ್ತೆ ಪಾಡ್ದರಡ್ಡೆ ಕುಡ ರಡ್ಡು ದಿನ ಕರಿದು ಒಂಜಿ ರಡ್ಡೆ ಬಲಕೈ ಉಂಡು ಪ್ಲೇನ ಐನು ಪಾಡೋಡು. ಅಪ್ಪಲ ಅಪ್ಪಲ ಅಪ್ಪಲ. ನನ್ನ ಮರಿಯಲನ್ನಾಗ ಅಪ್ಪಲ ಅಂತಂದ ದಿಕ್ಕೆಲ್ದ ಕಾಯಿ ಪಡತಿ. ಅಪ್ಪಲ್ ಉಂಡೆ ಕಾಯ್ಪನಡಿ ಅವೇ ಬಾ ಅಂತ. ಅಪ್ಪಲ ಒಂಜಿ ಬೆಲಕೈದ ಅಪ್ಪಲ ಅಂತೆ. ಈ ಮಾತಾಡ್ಸು. ಪುದ್ವಾರಗ ಪೂರ ಉಪ್ಪಡಚಿಲ್ ಬೋಡಾಪುನು. ಪುದ್ವಾರದ ಹಬ್ಬಗ ತರಕಾರಿ ಸುಮಾರು ಬಗೆ ಬಡ್ಚೋ ಅಂಚನೆ ಉಪ್ಪಡಚಿಲ್ ಒಂಜಿ. ಫುಟ್ಬಾಲ್ ಕತ್ತಲೆಗೆ ಮಧು ದರ ಪಡ್ಬೇಕಲ್ಲ ಗುಸ್ತಿ ಅವು ಕೋರಿ ಪಂಜಿ. ಮದು ಬುದ್ವಾರ ಇಪ್ಪಂಡೆ ಪಕ್ಕಾ ಜಪ್ಪಲಿ. ಆತರನೆ ಬುಕ್ಕ. ಬೇಗ ಬೇಗ ಜಪ್ಪಲಿ, ಎಂಕ್ಲ ಚೂರು ಬೇಲೆ ಉಂಡು, ಅಲ್ಪ ವೇಸ್ಟ್ ಕೊಣತ್ತ ತೀರ್ದುಂಡು ಐನನ ಬಿಪ್ಪವಡು ನಾಲ್ ಬೀಡಿ ಕಟ್ಟೋಡು. ಎಂಕ್ಲ ಖರ್ಚಿದ ಅವಡನ್ನ ನಾಲ್ ಬೀಡಿ ಕಟ್ಟೋಡತ್ತ ಮರಿಯಲೊಡಂಜಿ ಉಪ್ಪಡಚಿಲ್ ಕಾಯ್ ಕಜ್ಪಂದ ತಿನ್ನಿಯರ ಬೋಡತ್ತ ಇಂದುಲ ಬೋಡು ದಾಯ್ತಾಂಗ್ಮನೆ ಇಂಚ ಇತ್ತೆ ಇತ್ತೆ ರಡ್ಡು ಭಾಗ ಮಂತದ ಪಾಡೋಣೆ ಇಂಚ. ಬಾರಿ ಬೇಲೆ ಉಂಟು. ಸೊ ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ತಜರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಇನ್ಸ್ಟಾಗ್ರಾಮ್ ಉಂಜಿ ಫಾಲೋ ಕೊರ್ಲಿ ಸಬ್ಸ್ಕ್ರೈಬರ್ಸ್. ಪಲತ್ತರಿ ಬೋಡುಂದಂಡ ಪನ್ಲೆ ಕೊರ್ಕ. ಎನಿವನ್ ಪೆಲತ್ತರಿ wanted, DM me. ರಡ್ಡು ಉಣ್ಗೆಲ್ ಮೀನು ಪಾಡ್ದು ಸಾರು ಮನ್ಪೆ ರೆಡ್ಡೆ ಆಪುಂಡು ಪೆಲತ್ತರಿ. ನಂಚ ಓಪನ್ ಅನ್ನೆ ಪೆಲತ್ತರಿ ಲೈಫ್ ಸಲಿ ಪೆಲತ್ತರಿ ಪೆಲತ್ತರಿ ಎನ್ನದೆ. ವಾ, ಆಪರೇಷನ್ ಸಕ್ಸಸ್ಫುಲ್. ಪೆಲತ್ತಾರಿ ಇಸ್ಪಿದಾಯಿ ಇಂದ ಪೆಲತ್ತಾರಿಗೆ ಕಜ ಒಂದು ತಿರ್ತು ಬಾಡ್ನೆ రెండు ರಡ್ಡೇನು ಬಟ್ಟಿಗೆ ಬಡ್ದು ಇಂಚ ಬಳಕ್ಕ ಬೂರ್ನು. ನೆನೆಟ್ ಕಜ ಹೋದಲ್ಲ, ಏತ್ ಕಜ ಹೋದಲ್ಲ ಅಂದ. ಒಂಜಿ ರಡ್ಡು ಮೂಜಿ. ಮೋಸ್ಟ್ ಎಕ್ಸ್ಪೀರಿಯನ್ಸ್ ಅನ್ನ ಬಲತ್ತ ಬಳಿ ಇಟ್ಟುಳ್ಳೇರು. ಇದು ಬೇಗ ಉಪ್ಪಡಚ್ಚಲು ಪಾಡುಜೇರು ಅರೆಗ್ಗಲನೆ ಮರಿಯಲ ಬತ್ತಿ. ಸೌತ್ ಎಲ್ಲ ಒಂಜಿ ಸಾರ ಅನ್ಪು ಖುಷಿ ಆಪುಂಡು. ಹಲೋ, ಪೆಲತ್ತಾರಲ್ಲ ಸೌತ್ ಎಲ್ಲ. ಪೆಲತ್ತರಿಲ್ಲ ಸೌತ್ ಎಲ್ಲ ಅತ್ತೆ. ಪೆಲತ್ತರಿಲ್ಲ ಉಣ್ಗೆಲ ಇಲ್ಲ, ಖುಷಿ ಆಪುಂಡು. ಚೆಕ್ ಮೀನ್ ನಾದುನು ಉಂಗಿಲ್. ನಾದನ ಮೀನುಂಟ. ಪಡಸರ್ ಜಾನ ಉಂಗಿಲೆ ಪಜಿ ಮೀನ್ ಖುಷಿ ಆಪುಂಡು. ಉಂಗಿಲ್ ಮೀನ್ ಎಡ್ಡೆ ಆಪಿಚ್. ಪೆಲತ್ತರಿಗೆ ಉಣ್ಗೆಲ್ ಮೀನ್ ರಡ್ಡು. ಪೆಲತ್ತರಿಲ್ಲ ಉಣ್ಗೆಲ್ ಮೀನ್ಲ ಬಾರಿ ಸೋಕುದ ಕಜಿಪ್ಪು ಆಪುಂಡು. ಇಜಿನ ಬಟ್ಟಿಟ್ ಅಲ್ಲಿ ಒರ್ತಿ ಅನ್ನ ಒರ್ತಿಯೇ ಅಜ ಪೊಡಿತ್ತುಂಡು. ಇಜಿ ಜಾನ್ ಏಪಲ ಬರ್ಪೆ. ಅವೊಂಜಿ ಸುಲಭ ನಿಂಕ ಇಟ್ಲಂಚಿ ಅತನಿತ್ತೆ ಕುಲು ಒಂದೊಂದು ಏಪ. ಅತ್ತೆ ನಮ್ಮ ದೋಸೆ ಅನ್ಬೇಕ. ಏಪ. ಪಲಕಾಯಿ ದೋಸೆ. ಹಾ. ಪಲಕಾಯಿ ದೋಸೆ ಅನ್ಪಡಂಡು ಉಪ್ಪಡಚ್ಚಲು ಪಾಡ್ತಾ ಬೊಕ್ಕ ಪಲಕಾಯಿ ದೋಸೆ ಅನ್ಪುವ. ವಾರಿ ಜಲಯ ಪತೆ ವಾರಿ ಜನಾಭನೆ ವಾರಿ ಜಬವ ಪಿತ. ಪರಂದೀಜಿ ಇದು ಕಾಯಿ. ಸತ್ಯ ಅನ್ಪೆ ಪರಂದ ನಿತ್ತ ಅರ್ಧ ಬಟ್ಟಿ ಯಾನೆ ತಿಂತು ಒಂದು ಕಾಯಿ. ಈ ಪಲಕಾಯಿ ತಿನ್ಪುಣಿಂದ ಇದ್ದಿ. ಬೊಕ ಪರಂದು ತಿನ್ನರ ಖುಷಿ ಆಪುಂಡು ಒಂದು ಕಾಯಿ. ಕಾಯಿ ಪಡಚಲಡಿರ. ತೂಪೆ ಟೇಸ್ಟ್ ತೂಪೆ ಎಂಚ ಉಂಡು ಪನ್ಪೆ. ಬರ್ಸ ಬರೋಡಿಗೆ ಉಪ್ಪಡಚಲಡಿರ ಅಂಡ ಬರ್ಸ ಬರೋಣಿ ರಡ್ಡು ಬತ್ತುಂಡು ಗೊತ್ತಾಯ್ತ ಅನ್ಪಣೆ. ಚೂರು ಜಿಪೆ. ಪೆಲಕಾಯಿ ಇಜ್ಜಿ, ಚೀಪೆ ಉಂಡು ಚೂರು. ಎಡ್ಡೆ ಉಂಡ. ಚಪ್ಪೆನ ಅವು ಒಂಚೊಂದು ಪರಂದ ಒಂಜರೆ ಕದ ಪೂರ ಒಂದು ಪೆಲಕಾಯಿಯ ಕತೆ. ಇದರಲ್ಲಿ ಎರಡು ಪೆಲಕಾಯಿ ಉಂಟು. ಪಚ್ಚಿನ ಬಗ್ಗೆ ಅಮ್ಮನ ಮನದಾಳದ ಮಾತು. ವೀಕ್ಷಕರಿಗೆಲ್ಲರಿಗೂ ನಮಸ್ಕಾರ. ಚೆಕ್ ಆ ನಾಯಿನು ಅಲ್ಲ ಕಜಿಪ್ ಅನ್ಪುಡು ಎಂಚಿನ ಎಕರ್ದ ಕೊರೆಪ್ಪುನದಲ್ಲ ಪೋಪೇನು ನಾ ನೈನೆ ಆಜಾಪನೆ ಪೆಲಕಾಯದೊಟ್ಟಿಗೆ ಅವ ನಾಳೆ ಸಲ ಕೊರೆಪ್ಪುನೆ. ಎರಡು ಪೆಲತ್ತರಿ ಬೆಳೆದಾಗ ಸುಕ್ಕ ಅಂತ. ನಾನು ಸೂಪರು ರಂಗ. ಹೌದಾ? ಆ ಬುಕ್ಕ ಬೇತಾಯ್ತ ಪೆಲತಾಯ್ಡು ಎಲ್ಲೇ ನನಗೆ ಲಾಯ್ದ ಅಂತಾರೆ. ಎಲ್ಲಿ ಎಪ್ಪನಾಗ. ಬಾರಿ ಮಾರ್ಲಿತ್ತು ನಾನು ಪೆಲಕಾಯ್ದ. ಮಲ್ಲು ಜೋರಿತ್ತನ ಬಂದ ಪೆಲತ್ತರಿ ಪೆಲತ್ತರಿ ಬೇಯ್ಪವನೆ ಬೇಯ್ಪದು ಸೊಲ್ಲುನೆ ಸೊಲ್ಲುದು ಸೋಕು ಗುದ್ದುನೆ. ಹಾ, ಹೌದು ಹೌದಾಯ್ತಾ ಅಪ್ಪಲಾಗ. ಅಪ್ಪಲಾಲ ಮನ್ಪೆರ ಆಪಿದನೆ ಪೆಲಕ್ಕ ಪೆಲತ್ತರಿದ ಬೊಕ್ಕ. ಬುಕ್ಕ ಬೇತೆ. ಆಡೆಗೆ ಗುದ್ದುದು ಪೊಡಿ ಮಂತದು ತಿನ್ಯರ ಸೋಕಾಪಿದ ಇಂಚ ಉಂಡೆ ಮಂತೊಂದು ಇತ್ತೀರು ಗುದ್ದುದು ಕಡೆಪಾಲ್ಡ್ ಅವ್ ಬಾರಿ ಖುಷಿ ಆಪಿದನೆ. ಅಡ್ಯ ದೋಸೆ ಅಂಬ ಒಂಜಿನ ವಿಡಿಯೋ ಅಂಬ. ಎಲ್ಲರದ್ದು ದೋಸೆ ಮನ್ಪೊಡು. ಬಲ್ಪ ಕೊಡ ಮೇಕಪ್. ಬೇಗ ಲಕ್ಕೊಡು, ಬೇಗ ಬಿದರುಡು, ಪಂತಿ ಆವೊಡು, ಸಪ್ಪು ಆವೊಡು. ಅಂತೀರಿ ಪೇರೆ ಪರ. ಪಂತಿ ಬೊಲ್ಪುಗೇರು ದೋಸೆ. ಅಪ್ಪಾರ್. ಅಡ್ಡೆ ನೀರು. ಅಡ್ಡಿಯ ಕಡಿದೋರ್ಲೆ ಮನ್ಪೆ. ಶಾಗ್ ಮನ್ಪು. ಬುಕ್ಕ ದಾವಕ ಬೇತ ನೆಟ್ ಪೆಲಕಾಯ್ಡು ದಾದವ್ರ ಅಂದ ಇಂತಾರ. ಪಲಕಾಯಿ. ಕ್ರಮೇಣ ಇಂಕ್ಲೊಂಜಿ ಕ್ರಮೇಣ ದಾರುಲೇರು ಕೊತ್ತರುಡು. ಬೇಯ್ಪತ್ತು ಉಣ್ಗ ಒಂದಿತ್ತು ಉಣ್ಗೆಲ ಬಾರ್ದು ಮರಿಯಲಡು ಐನ್ ಬೇಯ್ಪದ ಪಸ ತಿನ್ಪೇದ ಅವು ರೆಡ್ಡೆ ಆಪೇದುಂಡು ಅಪಗ ಬೇಯ್ಪದ ಉಣ್ಗೆರಡು ಅಡುಗೆತ್ತೆ. ಈ ಐತದ ಜನರೇಷನ್ ಬುಕ್ಕ ಈರ್ನ ದುಂಬದ ಜನರೇಷನ್ ಪನ್ಪನೆ ಗೆಲ್ನಿ ಬುಕ್ಕ ಆನ್ಸರ್ ಅಂಪ್ಲಿ. ಇತ್ತದ ಜನರೇಷನ್ ದುಂಬದ ಜನರೇಷನ್ ಆಯ್ತು ವ್ಯತ್ಯಾಸ. ಇತ್ತದ ಜನರೇಷನ್ ಏರಿಗ ಬೆಳಕಾಯಿ ಬೋಡ್ಸಿ ದುಂಬು ತಗ. ರೋಡ್ ಸೈಡ್ ಮಾರ್ಬೀರ್. ರೋಡ್ ಸೈಡ್ ಮಾರ್ಬೇರ. ಆ ಪರಿಮಳ ತುನಗ ದಿಂಜ ತಿನ್ಕೊ ತಿನ್ಕೊಂದ ಈಗ ಮೂಜಿ ಬಚ್ಚಿಲ್ಗೆ 40 ರೂಪಾಯಿ 50 ರೂಪಾಯಿ ಹೊರಡು ಅಂಚಿನಲ್ಲ ಇಂಕ್ಲಲ್ಲ ಲೋಕದ ಬೆಳಕಾಯಿ ಆಯ್ತಾ ಅಮ್ಮ. ಬೆಳಕಾಯಿ ಇಪ್ಪುನಾಗ ಏರಿಗ್ಲ ಬೆಳಕಾಯಿ ಬೋಡ್ಸಿ. ಗಾಯ್ಸ್, ಈತ್ ಪೆಲತ್ತಾರ ಇದಕ್ಕೆ ದುಲೈ ನನ್ನ ಪೆಲತ್ತಾರ ಇತ್ತಿಲ್ಲೆ ನಾತ ನಾತ. ಪೇಟೆದಾಕ್ಲೆ ಪೂರ ರೋಡ್ ಸೈಡ್ ಮಾರದ ಇಪ್ಪುನ ಒಂಜಿ ಬೆಳಕಾಯಿ ಎರಡು ಬೆಳಕಾಯಿ ಕೊಡೋದು ಬೇರೆ ದಿನ ನಾಲ್ ಪಚ್ಚಿಲಾನ್ಲ ಕೊಡೋದು ಬೇರೆ 50 ರೂಪಾಯಿ 100 ರೂಪಾಯಿ ಕೊಡ್ದು ಇಂಕ್ಲೆಗ್ ಮೂಲು ಕುರಿಯೊಂದು ಇತ್ತಲ್ಲ ಬೆಳಕಾಯಿ ಹೊಡ್ಸಿ. ಪೆಲಕಾಯಿ ಇತ್ತಿನಕ್ಲೆಗ್ ಇಂಟ್ರೆಸ್ಟ್ ಇಜ್ಜಿ ತಿನ್ಯರ. ಒಂಜಿ ನನ್ನ ಅಪ್ಪಲ ಅನ್ಪುಕಂದ ಆಸೆ ಆಪುಂಡು. ಇಪ್ಪಲ ಮುರಾಣಿ ಒಂಜಿ ಬೆಳಕಾಯ್ದ ಮಂತೆ ಮರಿಯಲ್ಲೋಡ ಜೋರು ಚಳಿ ಬನ್ನಗಲ್ಲ ತಿನ್ನೋಡತ್ತ. ಹಾ, ಉಂಡ. ಹೌದಾ, ಒಂಜಿ ಬೆಳಕಾಯ್ದ ಅಂತದೆ ನಿಕ್ಲೆ ಗೊತ್ತು ನಿಕ್ಲಿ ಇಲ್ಲ ಬೋಡೆ ಇಲ್ಲ ಉಲ್ಲಾರ. ಉಲ್ಲಾರ ನಿಗ್ಲಿಲ್ಲ. ಉಲ್ಲಾರ ನಿಕ್ಲಿ ಇಲ್ಲ. ಏಪದುಲ್ಲ. ಒಂಜಿ ದಿನ ಇಲ್ಲ ಇಜ್ಜಾರ. ಇನಿ ತುಂಡದ ಪ್ರೆಸೆಂಟ್ ನೀವು ಇತ್ತೆ ಪೆಲಕಾಯ್ದ ಪಚ್ಚಿಲ. ಆಯ್ತನ ಒಂಜಿ. ಇನಿ ದಾನ್ನ ಒಂಜಿ ಕಾಲು ಗಂಟೆ ಬೇಗ ಆತು. ಅಂಚನೆ. ಬೇಲೆದಲ್ಪ. ಉಲ್ಲ ಇಜ್ಜಿಂಡ ಇಂಕ್ ಪತ್ತಂಟೆ ಆತು. ದೇವರ ಎನ್ಮ ಗಂಟೆ. ಹಾ, ಈ ಇತ್ತನೆ ಹಿಡ್ದದಿತ್ತೆ ಎಣ್ಮ ಗಂಟೆ ಕಾಂಡು ಇದನ್ನ 10 ಗಂಟೆ. Proud of me, proud of me. ಯಾನ ಇತ್ತಿನ ಇಡ್ತದು ಪೆಲಕಾಯ್ದ ಬೇಗ ಆಗ್ಲಿ. ಅಂಚನೆ. ಇನ್ಸ್ಟಾಗ್ರಾಮ್ ಏರ ಬರ ಇನ್ಸ್ಟಾಗ್ರಾಮ್ ಅಕ್ಲು ಪೂರ ಒಂಜಿ ಫಾಲೋ ಬಟನ್ ಒತ್ತಲಿ ಟಕ್. ಓಲು ಲೈ. ಲೈಕ್ ಚೂರು ಪೊರ್ಚಿ ಮಗ್ರು ಪೊರ್ಚಿ ಅಡಿಗೆ. ಬರ್ಲಿ, ಇರ್ಬೇಕು. ಚಿಲ್ ಮಾಂತ ತಿನ್ಕ, ಏರ ಬರ ಬರ್ಪಾರ ಬಲಿ. ಬರ್ ಬಿರ್ಕೊಡು, ಸುತ್ತಲ ಬಿರ್ಕೊಡು. ನೀರು ಹಾವುಡು. ಉಪ್ಪು ಪುರಾಯಿ ಕೊಯ್ಪುಣ್ಣ. ಉಪ್ಪು ಪೂರ ಕೊಯ್ಪೊಡು. ದಿನ ಪಚ್ಚಿಲ ಹಾಲು ಹಾಕೊಂಡು. ಪಾಡ ಗೈಸ್, ಎಡ್ಡೆ ಉಪ್ಪ ಒಂದು ಇನಿತಾ ಪಚ್ಚಿಲ್ನ ಬಗ್ಗೆ ಅಮ್ಮ ಅಮ್ಮನ ಮನದಾಲದ ಮಾತು ಮುಗಿಂಡು. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಸೊ ಆದ್ನೆ ಮುಟ್ಟ ಇಂಗ್ಲ ವಿಡಿಯೋ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. So okay. Okay. Jai Tulunadu, bye. S.